ಈ ಚಿಕನ್ ತುಲೆ ಪಿದಾಡಿ ಏತ್ ಲಾಯ್ಕ್ ಕ್ರಿಸ್ಪಿ ಆದಂಡ ಅಂಚನೆ ಉಲಾಯ್ಡ್ ತೊಕ್ಕನೆ ಉಲಾಯ್ಡ್ ಲಾಯ್ಕ್ ಬೇಯ್ದಂಡ ಸೊಲ್ಮೇಲೆ ಇಂಥ ಅಟ್ಟೆಲ ಬ್ರೋಸ್ಟ್ ಚಿಕನ್ ಮಲ್ಪೆರೆ ನಮ್ಮ ಇನಿ ಎಸ್ ತಕ್ಲೆನ ಬ್ರೋಸ್ಟ್ ಚಿಕನ್ ಮಿಕ್ಸ್ ಕಲಸಂದಲ್ಲ ಒಂಜಿ ಪ್ಯಾಕೆಟ್ 100 ಗ್ರಾಮ್ಸ್ ತಾತ ಮಸಾಲೆ ಉಪ್ಪುಂಡು ಆಯ್ತು 3/4 ಕಿಲೋ ಕೋರಿದ ಬ್ರೋಸ್ಟ್ ಚಿಕನ್ ಮಲ್ಪೊಲಿ ಪ್ಯಾಕೆಟ್ ತಪ್ಪಿರಾಡು ಎಂಚ ಮಲ್ಪುನಿ ಪಂಪಿನ ಕ್ರಮಲ ಕೊರ್ತೇರ ಖಾಲಿ ಒಂಜಿ ತೆತ್ತಿ ಇತ್ತನ ಯಾವು ಉಪ್ಪುಲ ಪಾಡರೇಜ್ ಎಸ್ ಕುಡ್ಲದ ಬ್ರ್ಯಾಂಡ್ ಮುಟ್ಟ ಮುಪ್ಪ ಮಸಾಲೆಯನ್ನು ಮಲ್ತೊಂದಲ್ಲೇರು ವೈಟಿಲ MSG ಅಥವಾ ಅಜಿನೋಮೋಟೊ ಇಜ್ಜಿ ಸುರ್ಕಾದ ಇಂಚಿನ ಒಂಜಿ ತಟ್ಟೆಡು ಒಂಜಿ ತೆತ್ತಿದಿತ್ತಂದ್ಲೆ ಇತ್ತೆ ಒಂಜಿ ಚಮಚ ಅಥವಾ ಫೋರ್ಕ್ ಅಥವಾ ನೈಫ್ ಇಲ್ಲಾಡ್ ಓಲ ಇತ್ತಿನವಿನ ದೆತ್ತೊಂದು ತೆತ್ತಿನ ಬೀಟ್ ಮಲ್ಪಲೆ ಈ ಎಟ್ಟಿಲಿಗೆ ನಮ್ಮ ಎಸ್ ತಕ್ಲೆನ ಬ್ರೋಸ್ಟ್ ಚಿಕನ್ ಮಿಕ್ಸ್ ಸಂಪೂರ್ಣ ಗಲಸೊಂದಲ್ಲ ಇತ್ತೆ ಕೋರ್ದ ತುಂಡುಲೇನು ತೆತ್ತಿಡು ಮೊರ್ಕಾದ ಬ್ರೋಸ್ಟ್ ಮಿಕ್ಸ್ ದೊಟ್ಟು ಲಾಯ್ಕ್ ಕೋಟ್ ಮಲ್ಪಲೆ ಇಂಚಿನ ಒರಿದ್ನ ಕೋರ್ದ ತುಂಡುಲೆಲ್ಲ ಕೋಟ್ ಮಲ್ಪಲೆ ನಮ್ಮ ಮುಲ್ಪ 3/4 ಕಿಲೋ ತಾತ ಕೋರಿ ಗಲಸದ ಅಂಚಿನ ತುಲೆ ನಮ್ಮ ಉಪ್ಪು ಚುರ್ಲ ಗಲಸದ ದಾಯಪಂಡ ಬ್ರೋಸ್ಟ್ ಮಿಕ್ಸ್ಡ್ ಉಪ್ಪುಂಡು ಇತ್ತೆ ಕೋಟ್ ಮಲ್ ದೀತಿ ನಂಚಿತ್ತಿನ ಕೋರ್ದ ತುಂಡಲಿನ ಅರ್ಧ ಗಂಟೆ ಇಂಚಿನ ದಿಲೆ ಅಪಗ ಅವು ಮಸಾಲೆನ ಲಾಯ್ಕು ಒಯ್ತೊಂಬುಂಡು ಇತ್ತೆ ಕೋರಿಕಾಯ ಒಡ್ದೊಂಬು ಎಣ್ಣೆನ ಕಡಿಮೆ 5 ನಿಮಿಷ ಹಣಲ ಹದ ತೋಟು ಬೆಚ್ಚಾರು ಬಿಡ್ಲೆ ಎಣ್ಣೆ ಕಾಯ್ದನ ಇಜ್ಜ ಪಂಡ ತೋಡಾಂಡ ಒಂಜಿ ಎಲ್ಲಿಯ ಕೋರ್ದ ತುಂಡು ಬಿಡ್ತುಲೆ ಇತ್ತೆ ಎಣ್ಣೆ ಇಂಚಲ ಕಾಯ್ದನತೆ ಇತ್ತೆ ಭಾರೀ ಜಾಗ್ರತೆ ಒಂಜಂಜೆ ಕೋರ್ದ ತುಂಡನು ಬೆಚ್ಚ ಎಣ್ಣೆಗೆ ಜಪಡಾಲೆ ಒವೇ ಕಾರಣಗೂ ಮಸ್ತ್ ಕೋರ್ದ ತುಂಡುಲೇನು ಎಣ್ಣೆಗೆ ಬುಡ್ಪಿನ ಬುಡ್ಚಿ ದಾಯಪಂಡ ಅಪ್ಪಗ ಎಣ್ಣೆದ ತಾಪ ಕೂಡಲೇ ಕಡಿಮೆ ಹಾಕೊಂಡು ಮಧ್ಯ ಒಂಜಿ 2 ಸರ್ತಿ ಮಕ್ತ್ ಪಡ್ಲೆ ಇತ್ತೆ ಕೋರಿ ಕಂದ್ ಆತನತೆ ಇತ್ತೆ ದೆಪ್ಪುಲಿ ಇತ್ತೆ ಒಂದೇ ನಮ್ಮನೆ ಒರಿದ್ನ ಕೋರಿನ ಒಂದೇ ಎಣ್ಣೆ ಕಾಯಲೆ ಇಂಚಿನ ಕೊಡಲಾತ ರೆಸಿಪಿಗಳಿಗಾದ ಕೌಂಟ್ ಆ್ಯಂಡ್ ಕುಕ್ ಸಬ್ಸಾ ಮಲ್ಪಲೆ ಅಂಚಿನ ಕೈತಳ್ಳಿ ಇತ್ತಿನ ಅಂಗಡಿ ಪೋದು ಎಸ್ ಚಿಕನ್ ಬ್ರೋಸ್ಟ್ ಮಿಕ್ಸ್ ದೆತ್ತೊನ್ಲೆ ಬಕ್ಕ ನಿಕ್ಲೆ ಇಲ್ಲ ಟ್ರೈ ಮಲ್ಪಲೆ.